ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಕ್ರಿಸ್ಪಿ ಅದು ಕಬಾಬ್ ಇಂಚ ಮನ್ಪುನೊಂದು ತೂಕ ಇತ್ತೆ ಮೂಲೆಯನ್ನು 1 ಕಿಲೋ ಕೋರಿಗೆ 100 ಗ್ರಾಮ್ ದಾತು ಕಾರ್ನ್ಫ್ಲೋರ್ ಪಾಡೊಂದುಲ್ಲೆ. ಐತೊಟ್ಟಿಗೆ ನಾನು ಒಂಜಿ ಅರ್ಧ ಚಮಚದಾತು ಮಂಜಲ್ ತೊಡಿ ಪಾಡೊಂದುಲ್ಲೆ. 1 ಚಮಚ ಎಡ್ಡೆ ಮುಂಚಿದ ಪೊಡಿನ್ಲ ಪಾಡೊಂದುಲ್ಲೆ. ಐತೊಟ್ಟಿಗೆ ನಾನು ಒಂಜಿ ಅರ್ಧ ಚಮಚದಾತು ವಿನಿಗರ್ ಪಾಡೊಂದುಲ್ಲೆ. ವೀಡಿಯೋ ಸ್ಕಿಪ್ ಆತುಂಡು ನಿಕ್ಲಿ ವಿನಿಗರ್ ಬುರ್ಚಿಂದಾಂಡ ಲಿಂಬೆ ಪುಲಿಲ ಪಾಡೊಲಿ. ಐದಕ್ಕೆ 1 ಚಮಚದಾತು ಉಪ್ಪು ನಿಕ್ಲಿ ಖಾರಗು ತೂದೆ ಮುಂಚಿ ತೋಡಿ ಪಾಡೊಂಡೆ. ಜಾಸ್ತಿ ಖಾರ ಬುರ್ಚಿಂದಾಂಡ ಜಾಸ್ತಿ ಪಾಡೊರ್ಚಿ. ಐದಕ್ಕೆ ಒಂಜಿ ಅರ್ಧ ಚಮಚದಾತು ಬೆಳ್ಳುಳ್ಳಿ ಶುಂಠಿ ಪೇಸ್ಟನ್ನು ಪಾಡ್ದು ಇತ್ತೆ ನಮ್ಮ ಒಂಚಿ ಚೂದೆ ನೀರು ಪಾಡ್ದು ಅವನು ಕಲಪೊಡು ಒಂದು ಮಸಾಲ ಪೂರ ಕಲತ್ತಾದು. ಐಕ್ ಉಪ್ಪು ಖಾರದೆಲ್ಲ ಕಮ್ಮಿ ಇತ್ತು ಬೊಕ್ಕ ನಮ್ಮ ಸೇರ ಅವನ್ಗ ಏರಂಡಲ ಗೀತಾ ಕಿಚನ್ ಚಾನಲ್ ಪೊಸತ್ತು ಉಪ್ಪುನಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಂದೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಾಡ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಇತ್ತೆ ನಿಕ್ಕೊಂಚೂರು ಖಾರ ಕಮ್ಮಿ ಉಂಡು ಇಕ್ಕೊಂಜಿ 2 ಚಮಚ ಮುಂಚಿ ತೋಡಿ ಪಾಡೊಂದುಲ್ಲೆ. ನಿಕ್ಲೆ ಕಲರ್ಫುಲ್ ಕೆಂಪು ಬೋಡುಂದಂಡ ನಿಕ್ಲೆ ಫುಡ್ ಕಲರ್ ಆ್ಯಡ್ ಮನ್ಪುಲ್ ನಮ್ಮ ಮಲ್ತಿಜ. ಯಾನಂತೆ ಸ್ಪೈಸಿ ಅದು ಕ್ರಿಸ್ಪಿ ಅದು ಪಡೊಂದು ಮುಂಚಿದ ಒಡಿನ ಒಂಚೂರು ಜಾಸ್ತಿ ಪಾಡೊಂದುಲ್ಲೆ. ನಿಕ್ಲೇಪಲ ಕಬಾಬ್ ಮನ್ಪುನಗ ಮಸಾಲ ಪೊಡಿನ ನೀರು ಮಂತ್ ಕಲಪೆರಲ್ಲಿ ಇಂಚೇನೆ ಗಟ್ಟಿ ಪುಡು ಅಪ್ಪಗ ಅವು ನಮ್ಮ ಚಿಕನ್ ಹಿಡ್ದು ಎಣ್ಣೆಗೆ ಪಾಡ್ನಾಗ ಆಯ್ತಾ ಮಸಾಲ ಬುಡ್ಪುಜಿ. ಈ ಮೆಥಡ್ಡೇ ಒಂದು ಸರ್ತಿ ನಿಕ್ಲು ಕಬಾಬ್ ಮಂತುಲೆ ಇಂಚ ಬತ್ತ ನಂಗೆ ಕಾಮೆಂಟ್ ಸೆಕ್ಷನ್ ತೆರಿಪಲೆ. ಮಸಾಲ ಏಪಲ ಇತ್ತು ಗಟ್ಟಿ ಬೋಡು ಇತ್ತೆನೆಕ್ ನಮ್ಮ ದಿಕ್ಕದಿತ್ತಿನ ಕೋರಿನ ಪಾಡೊಂದುಲ್ಲ. 1 ಕಿಲೋ ಕೋರಿನ ಪಾಡೊಂದುಲ್ಲ. ಕೋರಿನ ಪೂರ ಪಾಡ್ದಾಯ್ ಬೊಕ್ಕ ಶೋಕ್ ಮಂತ್ ಮಿಕ್ಸ್ ಮಲ್ಪೊಡು. ಐಕ್ ನಾನು ನೆಸಲ್ ತಪ್ಪಲ ಪಾಡುವೆನು ಇಂಚ ಮಿಕ್ಸ್ ಮಲ್ತದ್ದು ಒಂಜಿ ನಿಕ್ಲೆ ಟೈಮ್ ಇತ್ತು 1 ಗಂಟೆ ಎಲ್ಲ ದಿವೋಲಿ. ನಮ್ಮ ಒಂಜಿ ಅರ್ಧ ಗಂಟೆ ದಿವೊಂದುಲ್ಲ ಒಕ್ಕ ನಾನು ನೆಸಲ್ ತಪ್ಪಲ ನೆಕ್ಕಿತ್ತೆ ಪಾಡುವೆನು. ನೆಸಲ್ ತಪ್ಪು ಪಾಡ್ದು ಶೋಕ್ ಮಂತ್ ಮಿಕ್ಸ್ ಮಲ್ತದ್ದು ಒಂಜಿ ಅರ್ಧ ಗಂಟೆ ದೀಪೆ. ఒక ನಿಕ್ಲು ಅರ್ಧ ಗಂಟೆ ಫ್ರಿಜ್ ದೀದ್ ಮೀನು ಮಲ್ತಾಡ ಬೊಕ್ಕಲ ಶೋಕ್ ಹಾಪುಂಡು. ಒಂಜಿ ಅರ್ಧ ಗಂಟೆ ಆತುಂಡು ಚಿಕನ್ ಮಸಾಲದೊಟ್ಟಿಗೆ ಶೋಕ್ ಸೆಟ್ ಆತುಂಡು. ಅಪ್ಪಗ ನಮ್ಮ ಎಣ್ಣೆಲ ಎಡ್ಡೆ ಬೆಚ್ಚಾವಡು ನಮ್ಮ ಚಿಕನ್ ಪಾಡಿಕುಳ್ಳೆ ಎಣ್ಣೆನ ಕಡಿಮೆ ಮನ್ಪೆರಲ್ಲಿ ಉರಿನು ದಯಪಂಡ ಒಂಜೇ ಉರಿಟ್ಟು ಫ್ರೈ ಮನ್ಪುಡು ಅಪ್ಪಗ ಕ್ರಿಸ್ಪಿ ಅದು ಬರ್ಪುಂಡು. ಮಾತ್ರ ನಮ್ಮ ಚಿಕನ್ ಪಾಡಿಗೆ ಎಣ್ಣೆ ಮಾತ್ರ ಶೋಕು ಬೆಚ್ಚ ಅದುಪುಡು. ನಿಕ್ಲೆ ಗೀತಾ ಕಿಚನ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಂತ್ ಶೇರ್ ಮಂತ್ ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪುಲೆ. ತೂವೊಂದುಲ್ಲರತ ನಿಕ್ಲು ವಿಡಿಯೋಡು ದಾಲ ಎಣ್ಣೆಡು ಮಸಾಲ ದಾಲ ಬುಡ್ತಿಜಿ. ಅಂತ ಇಂತು ಕಬಾಬ್ ಅಂತ ರೆಡಿ ಆಂಡು ಇಚ್ಚೆ ನಾನು 1 ಕಿಲೋ ಕೋರಿನ್ಲ ಫ್ರೈ ಮಲ್ಪುವೆ. ಲಾಸ್ಟ್ ಗೈಕ್ ಬೋಡ್ತಿನ ಕಾಯಿ ಮುಂಚಿನ ಕಟ್ ಮಲ್ತದ ಎಣ್ಣೆಡು ಫ್ರೈ ಮಲ್ಪೊಡು. ಜಿಂದಂಡ ಪುಡ ಉಂಡು ಮಧ್ಯಡು ಒಂಚೂರು ಕಟ್ ಮಲ್ಪೊಡು. ಈ ವಿಡಿಯೋನು ನಿಕ್ಲು ತೂಯಿನೆಗೆ ನಿಕ್ಲಿಗೆ ಮಸ್ತ್ ಧನ್ಯವಾದಗಳು.